ಮಾತ್ರ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಈ ಚಾನಲ್ ನೀರು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ದಿಚಾರ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಯಾನಿನ ಆ್ಯನಿವರ್ಸರಿ ಫಂಕ್ಷನ್ಗೆ ಬೈದೆ ಇನ್ನು ಅಕ್ಕನ ಭಾವನೆಲ್ಲ ಆ್ಯನಿವರ್ಸರಿ ಉಂಡು. ಉಲಾಯಿ ಮಾತೆಲ್ಲ ರೆಡಿ ಮಲ್ತೊಂದುಲ್ಲೇರು, ಅಡಿಗೆ ಮಲ್ತೊಂದುಲ್ಲೇರು, ಕಬಾಬ್ ಕೈತೊಂದುಲ್ಲೇರು, ಅಕ್ಲೇನು ಮಾತೆಲ್ಲ ನಮ್ಮ ತೂಕ ದಾದ ಮಲ್ತೊಂದುಲ್ಲೇರು. ಕಟ್ಟಿಂಗ್ ಆವೊಂದುಂಡು ಮುಲ್ಪ ಶಾರವನ್ನಿ ಈಗ ದಾದ ಕೊಟ್ಟೆತ್ತಿಯಾ ಒಯ್ದ ಕೋರಿದ ಕೋರಿದೆತ್ತಿ ಮಗ ಬರಡೆ ಈರ್ಗದ ನೀರುಳ್ಳಿ ಮೂರನ್ನ ఇంకా డైరెక్షన్ కోరుకున్నాలే ಮುಲ್ತುಲೆ ಮೇರೆ ಡೈರೆಕ್ಷನ್ ಕೋರೊಂದುಲ್ಲೇರು ಪಿದಾಡೊಂದುಲ್ಲೇರು ಮೇಕಪ್ ಮಾಡ್ಕೊಂಡು ಅಪ್ಪೆ ಮಗಳಿಗೆ ಕಬಾಬ್ ಮಲ್ತೊಂದುಲ್ಲೇರು ಮೋಲು ಮೇರೆ ಬಾವೆ ಬೆದರಾಡ್ದು ತರ್ಪಾದಿನಿ ಹೆಂಗೆ ಬರ್ಚಿ ಮಾನಕ್ಕಿಲ್ಲ ಅಂತಲೇ ಬೆದರಾಡ್ದು ತರ್ಪಾದಿನಿ ಮೆರ್ನ ಕಬಾಬ್ ಪಂಡ ಮೆರ್ನತ್ತೆ ಕೋರಿದ ಕಬಾಬ್ ಮೆರ್ನ ಕಬಾಬ್ದ ಸೈಜ್ ಈತೇ ಬರ್ಪಿನಿ ಮೆರ್ನ ಬಂಡ ಕೋರಿದ ಕಬಾಬ್ದ ಸೈಜ್ ಈತೇ ಬರ್ಪಿನಿ ಅವನಿಗೆ ಎಲ್ಲ ತೂಲೆ ಫ್ರೈ ಒಂದುಂಡೆ ಮಾಮು ಮೆಲ್ಲ ಹಂಚಿಕೊಂಡು ನೋಡ್ಚು ಮೊಬೈಲ್ ಎಣ್ಣೆಗೆ ಬರು ಎಣ್ಣೆಗೆ ಖರ್ಚು ಯೂಟ್ಯೂಬ್ ಇಡೀ ಖರ್ಚು ಪೂರ ಬಿಸಿ ಇಲ್ಲೇರ ಕಲ ಬೇಲಿಡಿ ಮದಿಮೆ ರೆಡಿ ಆಯ್ರಿ ಅದು ಮೊನ್ನೆ ಅದು ಮುರಾಣಿ ಮದಿಮೆ ಇನಿತ ಆನಿವರ್ಸರಿ ಮೆರ್ನಲ ಮುರಾಣಿ ಆನಿವರ್ಸರಿ ಆದಿತ್ತುಂಡು ಮೇರ ಆನಿವರ್ಸರಿ ಬಾಯ್ ಪಿರಂಜಿ ಓಲಿ ರಸೋಲಿ ಉಪ್ಪಾಡು ತಿನ್ನೋರ್ಚಿ ತಿಂದ್ರಲ್ಲಿ ಹರಿಯರ ಬಕಾತ್ ಒಣಸ್ ಮಲ್ಪರ ಪೂರ ಉಪ್ಪಾಡು ತಿನ್ನೋರ್ಚಿ ಹೀಟ್ ಹಾಕೊಂಡು ಹೀಟ್ ಏನ ಸಾರು ಮಲ್ಪುನ ದಾದ ಮಲ್ಪುನ್ ಮಾಮು ಸಾರ ಸಾರ್ ಮಾಮುನ ಸ್ಪೆಷಲ್ ಸಾರ್ ಅಂಚೆನೆ ಆ ತೋಡೊಂದುಲ್ಲೆ ರಾಮೆಟ್ಟು ಉಲಾಯ್ ಪೋಯ್ ಎತ್ತಿಪುರ ತಿನ್ನೇರಿಜ್ಜಿ ರಾಜನ ತಿನ್ರೆಜ್ಜಿ ಎತ್ತಿಪುರ ತಿನ್ನೇರಿಜ್ಜಿ ಅಲ್ಲ ತಿನ್ಪುನು ಅಪ್ಪು ಮೂಲ್ತುಲೆಗ್ಯಾರ ಇಂಕಲ್ಲ ಅಪ್ಪು ಮೂಲುಲ್ಲೆ ಅಪ್ಪು ಕೋಪಗೆ ಅಪ್ಪುಗು ಮುರಂಡ ಕೋಪನೆ ಪೋತಿಜಿ ಹಾಯ್ ಮಂಪ್ಲೆ ಇಜ್ಜಿ ಹಾಯ್ ಇಜ್ಜಿ ಅಪ್ಪುನ ಹಾಯ್ ಇಜ್ಜಿ ಪೋಯ್ ಸಬಿದ್ದೇವಡಿಗ ಇರೇಗಿ ಇರ್ನದು ಆನಿವರ್ಸರಿ ಹಾಯ್ ಸೋನು ಉಂತಲೇ ಕೈ ಕೊರ್ಲಿ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಥ್ಯಾಂಕ್ ಯು ವೆರಿ ಗುಡ್ ನಂಬರ್ ಮೂಲಿಯೇರು ಮಾರ ಯಾನ್ ಶ್ರೀಕನ್ಯ ದೇವಾಡಿಗ ಯಾನ್ ಈಶ್ವರಗಟ್ಟೆ ಮಾತಿರ್ಲ ದೀಪಕ್ ರಾಜ್ ಕಾವ್ರನ್ಗೆ ಏನಂದಿತ್ತೀರಲ್ಲೇ ಮುಲ್ಲೇರು ನಾದೇವು
ఇక్కడ మూరొంది తిన్నకులు మొక్కులే ನಿಖಿನನ್ನಿ ಜ್ಯೂಸ್ ಸಪ್ಲೈ ಮಾಡ್ಕೊನೆ ನಾಚಿಕೆ ಉಣ್ಣರಿ ಇನ್ನಿ ಮಕ್ಕಳ ವೆಡ್ಡಿಂಗ್ ಆ್ಯನಿವರ್ಸರಿ 7 ವರ್ಷದ 10 ವರ್ಷದ ಆ್ಯನಿವರ್ಸರಿ ಅರೆ ಮೇರೆಗೆ ಗೊತ್ತಿಜ್ಜು ಓಲೆருந்து ಜೋಕುಲು ಎದುರು ಪೋದಲ್ ಕುಂತೋಡು ಅಸೇಗೆ ಇದುಂಡು ದಾದುಂಡು ದಾದುಂಡು ಜೋಕ್ಲೆ ಜೋಕ್ಲೆ ದಾದುಂಡು ಬಂದು ಶೆಕೆ ಒಂದುಂಡು ಮಸ್ತ್ ಪಾಪ ಎಂಕ್ಲೆಗೆ ಫ್ಯಾನ್ ತಿರ್ಗದು ಸಹಕಾರ ಮಲ್ತೇರು ಬೇರು ರಾಜ್ಕಾ ಅವರು ಮೂಲುಲ್ಲೇರು ಅಲೆ ದೀಪಕ್ ರಾಜ್ಕಾ ಅವರು ಅಲ್ಲೇ ಮಲ್ಲವಾಲೆ ಕುಲ್ದುಂಡು ಅವಳು ಉರ್ದುಂಬೆ ಮಲ್ಲವಾಲೆ ಕುಲ್ದುಂಡು ಯಾನಾವೆ ಲಿಯಾನ್ ಪೋಲೆ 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 ಎಲೆ ಜಟ್ಕೊಂಡಿರಿ ಲಿಯಾನೆ ಪೋಲೆ ಮೈಕಿಟ ಪತ್ನೇ ವರ್ಷದ ಸಮೀಪಕ ಶ್ವೇತಾ ದಂಪತಿಲ 10ನೇ ವರ್ಷದ ಆನಿವರ್ಸರಿ ಮೋಕೆಡೆ ಅರ್ತಿ ಬಿಡ್ತಿದೆ ಇದು ಬಂದು ಶ್ವೇತಾ ಬರಲಿದ್ದಾರೆ ಅಂಜನೆ ಆನಿವರ್ಸರಿ 10ನೇ ದಾಯ ಬೇಗ ಮಂತ ಬಂಡ ನಾನು ಮುಂದೆ ರೆಡಿ ಬಾಲೆ ಬಾಲೆ ಪವನ್ ಯಾಪಲ್ಲ ಲೇಟ್ ಶಂಕರಣ್ಯ ಮಾತ್ರ ಮಸರಂದಿ ಮ್ಯೂಸಿಕ್ ಅಣ್ಣ ಮ್ಯೂಸಿಕ್ ಅದ ಮೊಕ್ಲನೆಲ್ಲ ಆನಿವರ್ಸರಿ ಮೊಕ್ಲೆ ಬರೋ ಜೋರಾಟ ದಾಟಿದ 43 ವರ್ಷ
ಮಿಡ್ಲ್ ಬರೋಣ ಅಜ್ಜಿನ ಹಾಂ ಇಷ್ಟು ಬರೋದು ದೊಡ್ಡಪ್ಪ ನಿಂಪಲೆ 40% ನಾಟಿಗೆ ಬರ್ತೀನಿ ಹಾಂ ಸಬ್ಬಿ ಗಂಜಿ ಬಾಲ ಎಂತಿಂದಲೇ ನಾಟೊಂದು ಅಲ್ಲೇ ಹಾಕ್ಲಿಲ್ಲ ಕೊಚ್ಚು ಕೊಚ್ಚಿದ ಬಾಡುವೆ ರಾಣಿ ಕೇಕ್ ಅಲ್ಲೇ ಅಲ್ಲ ಆರು ಕಿಸ್ಕೋರ್ ಬೇರೆ ಸ್ವಲ್ಪ ಲಡೆ ಬಂತು ಅವ್ರಿಗೆ ಅಂಜು ಕೊರಿ ದೀಪು ಅಂಜು ಕೊರಿಯ ಜೂನಗಾರ ಬಂದಿರ್ ಗೋಡೆ ಬೆತ್ತಿದ್ದೀನ ಬರ್ರಿ ini maka anniversary happy wedding anniversary shonu mallamage nelya maga lavni ಮೂಡಬಿದ್ರೆ ಗುತ್ತದ ಶಂಕರ್ ಶೆಟ್ರನ ಬಿರ್ದುದ ರಡ್ಡಿ ಎರುಕುಲ್ಲ ಬರೋಡು ala mudiyaru ಇದು ಸುರುತ್ತ ದುರಡ್ನೆತ araw kan di jaran nanya eru kita penuh namun kunde oh ಬೈದಿನ್ ಫೋಟೋ ಬೈದಿನ್ ಇರ್ನಲ್ಲ ಒಂಜಿ ಝೂಮ್ ಉಡ್ದು ಎಪ್ಪುಗ ಬೈದಿನ್ ಅಟ್ಲ ಬರ್ಬೋದು ಯೂಟ್ಯೂಬ್ ಅರವಲ್ತೀರಿ ನಾನು ಯೂಟ್ಯೂಬ್ ಪಾಡು ತುಲಿ ನನ್ನ ಫೇಸ್ ಮೋನೆ ಮಾತ ಬರ್ಪು ನಿಕಲ್ನ ನಾನು ಪನ್ಪೆ ಶೇರ್ ಮಲ್ಪೆ ಮತ್ತೆ ಝೂಮ್ ಬರ್ತೀನಿ Thank you.
ಲವಲ್ತುಲಿ ತಿನ್ನೋಡು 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 ಪ್ಲೀಸ್ ತಿನ್ನೋಡು ಇಟ್ಟು ಹೋದರಿಗೆ ಮೇರವೇ ನಮ್ಮವೇ ತುಲಿ ಸರಿ ತುಲಿ ದುಪ್ಪಡು ಪಾಪ ನಾಚಿಕೆಡು ಪಿರೇ ಪೋಯರು போடச்சு போடச்சு ಮೇಟ್ಕಿಲಕನ ಮಸ್ತ್ ಪಾಪ ಮೇರ್ ಮಾತ್ರ ಉಂತೀರ ಅಕ್ಕಳು ಮಾತಿರ್ಲ ತೊಟ್ಟೆ ಕಟ್ಟ ಒಂದಿಲ್ಲೇರು ಇಡ್ಲಿ ಶಾನನ್ನಿ ಕದವಲಸು ನೀರು ಸಾರ್ ಪಾಪ ಸಾರ್ ಕೆತ್ತಿ ಎಕಾಡ್ ಕಟ್ಟಿಂಗ್ ಮಲ್ತೊಂದಿನಾರು ಮೇರು ರಾಜನ್ನಿ ಕುಬಲ ಸೊಂದಿಲ್ಲೇರು ಆಯ್ ಆಯ್ ತುಲೆ ಅರ್ಲ ಕಪ್ಪೋಡಲೆ ಆಯ್ ಮಲ್ತೊಂದಿಲ್ಲೇರು ಏವಿನ ತೊಟ್ಟೆ ಮುಳುಕು ಸಾರ್ ಟೇಬಲ್ ಉಂಟಾ बोल बोल बोले इधर तो बला सुनो एडिट करो माल पेरिच अबे समाज सेवे ಅಲ್ಲ ಸರಿ ಇತ್ತು ನಮ್ಮ ಮಕ್ಕಳೇ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ಅಲ್ಲ ಪಾಯಸ ಮೈತಿಲ್ಲ ಕಮೈತೀರಿ ಯಾವ ಎದುರುಡುದೆ ತಮ್ನೇಲ್ ಇರ್ಮನೆ ಎದುರು ಬಾಡು ಗ್ಯಾರಂಟಿ ಜಾಸ್ತಿ ಮಾತಾಡ್ರೆ ನಿಕಲ್ವ ತಮ್ನೇಲ್ ಎಲ್ಲ ನಿಮ್ಮ ಮಕ್ಕಳನ್ನೇ ಮೇಯ್ನ್ ಬರ್ಕೊಂಡು ತಲ್ಲಿ ಮಾಲ್ದಿನೇರು ದೀಪಣ್ಣ ತಲ್ಲಿ ಮಾಲ್ದಿನೇರು ಶೀ ಅಬ್ಬಾ ಅಲ್ಲೇ ಅನ್ನ ಕೇಂದ್ರ ಕಮೆಂಟ್ ಬಾಕ್ಸ್ ಇಡು ಮಲ್ಲೆ ಪೊಣ್ಣಿತ್ತುಂಡ ಅಜಿ ಮಲ್ದಿನೇರು ಕೋರಿರಾ ದಾದ ಬುರೋಂಡು ಲತ್ತಾನೆ ಬೊಕ್ಕ ದಾದ ಬುರೋಂಡು ಕೋರಿ ಸುಕ್ಕ ಕಬಾಬ್ ಉಂಡಿ ಕಬಾಬ್ ಮಾಯಿಕ ಅಂಡ್ ಕಬಾಬ್ ಮಾಯಿಕ ಮಲ್ತೀರು ಮಾಮ ಪಾಯಸ ತಿನ್ನೊಂದುಲ್ಲೇರು ಮಾಮೂನ ಬ್ಯಾಟಿಂಗ್ ಒಂದುಂಡು ಗೊತ್ತಿಲ್ಲ ಕೊರ್ಲಿ ಬಾಯ್ ಕೊರ್ಲಿ ತಿತ್ತಿಯಾ ಈರದ ಗೊರ್ಪಾರು ಬೊಕ್ಕ ಕೊರ್ಲಿ ರೊಟ್ಟಿ ರಂಬ ರೊಟ್ಟಿ ಮಾಡ್ತೀನಿ ಯಾವಂತೇನೆ ಗೊತ್ತೊಂದು ಇದಾದಿ ದೀಪಣ್ಣ ಅಗಿದಾಗಿ ದೀತಾರಿ ಕೋಡದಗಾರಿ ಕೈಸನ್ ಕೋರಿದ ನೀರು ಮಾಡ್ತೀನಿ ಕೋರಿ ಮಾತ್ರ ಸೈಡ್ ಕೊಕ್ಕೊಕೋಲನ್ನು ಲಿಪ್ಸ್ ಟಚ್ ಮಲ್ಪಂದೆ ಪಲ್ಲೆಗೆ ಕೊಕ್ಕೊಕೋಲ ಇರ್ದೆ ಕೊಕ್ಕೊಕೋಲ ಈ ನಾರ್ಮಲ್ ಬಲ್ಲಿಗೆ ಎಕಡೆ ಬಲ ಸಂದಿದ್ದಾಗ ಇನ್ನೊಂದಲ್ಲೇರಿ ಏತು ಕೊಟ್ಟು ತಿಂಚನಂತಾರೆ ಯಾಲ ತೂಪೆ ದರಿ ಮೂಲೆ ಕೊಲ್ವೆ ನರಕ ದಕ್ಕಲು ಮೊಕ್ಕಲು ಚೆಕ್
ಸೀನ್ ಇದೀನನ್ನ ನರಕ ಕಟ್ಟಿನಿ ಅಕ್ಕುಲು ಕಮ್ಮಿ ದ ಡ್ಯಾನ್ಸರ್ ಅಲ್ತೊಂದಿಲ್ಲ ಮುಲ್ಪ